ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಹೆಂಚಳರು ಇನ್ನು ನಮ್ಮ ಸ್ವಾತಂತ್ರ್ಯ ದಿನದ ಆಚರಣೆ ಸಂಭ್ರಮ ಮಾಡೋಲ್ಲ ಅಂಚನೆ ನಮಗೂ ಇನಿ 75 ವರ್ಷ ನಮಕ್ ನಮ್ಮನ ಭಾರತ ದೇಶದ ಸ್ವಾತಂತ್ರ್ಯ ಇದೆ. ಅಪ್ಪ ನಮ್ಮವರ ಪುಟ್ಟದೇಪ್ಪ ಆ ಒಂಜಿ ಇಯರ್ಡ್. ಸೊ ಇನಿ ನಮ್ಮ ಅಮೃತ ಮಹೋತ್ಸವವನ್ನು ಆಚರಣೆ ಮಾಡ್ತದ 75 ವರ್ಷ ಕರೀಲಿ. ಸೊ ಮೋದಿನ ಒಂಜಿ ವಾಕ್ಯ ಇರ್ತದ ಹರ್ಘರ್ ತಿರಂಗ ಮಾಡ್ಬಿಡೋ ಅಂಚನೆ ಒಂಜಿ ಸೆಲ್ಫಿ ತೆತ್ತದು ಧ್ವಜಾರಣ ಮಂತದ್ದು ಒಂಜಿ ಸೆಲ್ಫಿ ತೆತ್ತದು ಹರ್ಘರ್ ತಿರಂಗ ಅನ್ಬಿಡೋ ಒಂದು ಫೋಟೋ ಅಪ್ಲೋಡ್ ಮಾಡ್ಬೋದು. ಅಪ್ಪಗಾಗಲ ಒಂಜಿ ಸರ್ಟಿಫಿಕೇಟ್ ಕೊಡ್ತಾರೆ. ಸೊ ಈ ಒಂಜಿ ಪ್ರೋಗ್ರಾಮ್ ಎಡ್ಡೆತ್ತದೆ ಯಾನ್ಲ ಒಂಜಿ ಟ್ರೈ ಮಂತದೆ. ಸೊ ನಿಗ್ಲೆಗ ಒಂಜಿ ಬೋರ್ಡ ಆ ಒಂಜಿ ವಿಡಿಯೋನೇನು ತೊಯ್ಕೋಬೆ ಎಂಚ ಏನು ಹರ್ಘರ್ ತಿರಂಗ ಫೋಟೋ ಎಂಚ ಅಪ್ಲೋಡ್ ಮಾಡ್ತದೆ ಪನ್ಪೇನೆ. ಥ್ಯಾಂಕ್ ಯು. ಈ ವಿಡಿಯೋ ಇಷ್ಟ ಅಲ್ಲ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಹೊಸ ಹೊಸ ವಿಡಿಯೋ ನಿಗ್ಲ ಪಾಡೋದಪ್ಪ. ಥ್ಯಾಂಕ್ ಯು. ಅಂಚನೆ ನಿಗ್ಲೆ ವಿಡಿಯೋ ಇಡ್ತಲೆ. ಥ್ಯಾಂಕ್ ಯು. ಇತೇನು ಗೂಗಲ್ಡ್ www.harghar.com ಓಪನ್ ಅಂತೆ ತಿಂಚೆ ಮಂತೆ ಓಪನ್ ಅನ್ಪಂದು ಆಯ್ತಾಯ್ನೆ ತುಲೆ. ಥ್ಯಾಂಕ್ ಯು ಇಂಡಿಯಾ ಡಿಜಿಟಲ್ ತೆರಂಗ ಬರಪಡು ಇತ್ತೆ ನೆಟ್ಟು ಅಪ್ಲೋಡ್ ಎನ್ನ ಮೂಲದಲ್ಲೇ ಆಲ್ರೆಡಿ ಏನೇ ಸೆಲ್ಫಿ ದೆತ್ತು ದೀತೇನೆ. ಒಂದು ಸೆಲೆಕ್ಟ್ ಅಂತಂದಿಲ್ಲ ಇತ್ತೊಂದು ಫೋಟೋ ಸೆಲೆಕ್ಟ್ ಮಾಡ್ತೇನೆ ಸೆಲ್ಫಿ ದೇತಿದಿನ ಐನಿತ್ತೆ ಆಲ್ರೆಡಿ ಅಪ್ಲೋಡ್ ಮಾಡ್ತಾ ಇತ್ತೆ. ಪುದರ್ಗೆ ಏನಂದುಂಡು ಪುದರ್ ಮೆನ್ಷನ್ ಮಾಡ್ತಂದಿಲ್ಲ ಚಂದ್ರ ಎಂ ಅಂತ ಪಂಡದು ಆ ಪುದರ್ ಪರದ ಬಟ್ಟಿಗೆ ಸಬ್ಮಿಟ್ನಿಂದ ಇಕ್ಕೊಂಡದ ಐಕ್ ಕ್ಲಿಕ್ ಮಂತ್ಪೋಡು ಇತ್ತ ಕ್ಲಿಕ್ ಮಂತೇನೆ ತುಳಿ ಇತ್ತೆ ಅವು ಲೋಡ್ ಆവുന്നുണ്ട്. ಲೋಡ್ ಆಯೋಟ್ಟಿಗೆ ನಮ್ಮ ಸರ್ಟಿಫಿಕೇಟ್ ಡೌನ್ಲೋಡ್ ಅದು ನಮ್ಗೆ ತಿಕ್ಕೊಂಡು ಇತ್ತೆ ಸುಲೆ ಆಲ್ರೆಡಿ ಸರ್ಟಿಫಿಕೇಟ್ ಇಂಗೆ ಬತ್ತಂಡು ದೆನ್ ನಾನು ಡೌನ್ಲೋಡ್ ಮಂತೊಂಡಾಂಡು ತೀರತ್ತು ಫ್ರೆಂಡ್ಸ್. ಹರ್ಘರ್ ತಿರಂಗ ಪನ್ಪಣೊಂಜಿ ಪೋರ್ಟಲ್ಡ್ ನಮ್ಮನ್ನ ಸೆಲ್ಫ್ ತೆತ್ತದು ಎಂಚ ನಮ್ಮ ಅಪ್ಲೋಡ್ ಮನ್ಪಣೊಂಜಿ ಪ್ರೋಸೆಸ್ನ. ಥ್ಯಾಂಕ್ ಯು. ಈ ವಿಡಿಯೋ ಇಷ್ಟ ಅಂಡ ಈ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಳೆ. ನಿಗ್ಲ ಫ್ರೆಂಡ್ಸಿಗೆ ಅಥವಾ ನಿಗ್ಲ ಫ್ಯಾಮಿಲಿಗೆ ಮಾತ್ರ ಶೇರ್ ಮಂತದ್ದು ಒಂಜಿ ಎಡ್ಡೆ ರೀತಿಯಲ್ಲಿ ಸಪೋರ್ಟ್ ಮನ್ಪಳೆ. ಭಾರತ್ ಮಾತಾ ಕಿ ಜೈ. ಭಾರತ್ ಮಾತಾ ಕಿ ಜೈ.